ನಮಸ್ತೆ ಫ್ರೆಂಡ್ಸ್, ಇನ್ನಿತ ನಮ್ಮ ರೆಸಿಪಿ ಸಿಂಪಲ್ ಆದ ಮೆತ್ತೆ ಸೊಪ್ಪುದ ಪಕೋಡ ಮಸ್ತ್ ಲಾಯ್ಕ್ ಆಪುಂಡು. ಐಕ್ ನಮ್ಮ ಒಂಜಿ ಕಟ್ಟು ಮೆತ್ತೆನು ಕ್ಲೀನ್ ಮಲ್ತು ತೆಗೆದು ಕಟ್ ಮಲ್ತಿತ್ತೆ. ಒಂಜಿ ನೀರುಳ್ಳಿ ಮಲ್ಲ ಗಾತ್ರದತ್ತು ಕಟ್ ಮಲ್ತಿತ್ತೆ. ಕಡಲೆ ಹಿಟ್ಟು, ಅರಿತ ಪೊಡಿ, ಕಾಯಿ ಮುಂಚಿದ ಪೇಸ್ಟ್, ಮಂಜಲ್ದ ಪೊಡಿ, ಕೊತ್ತಂಬರಿ, ಇಂಗದ ನೀರು, ಉಪ್ಪು, ಕರಿಬೇವು ಸೊಪ್ಪು. ನಮ್ಮ ಒಂಜಿ ಪ್ಲೇಟ್ಗೆ ತೊನ್ಗ ಐಕ್ ಸೊಪ್ಪು ಪಾಡ್ಗ, ಕರಿಬೇವು ಸೊಪ್ಪು ಪಾಡ್ಗ, ನೀರುಳ್ಳಿ ಪಾಡ್ಗ ಕಟ್ ಮಲ್ದಿನ, ಕೊತ್ತಂಬರಿನ ಗುದ್ದುದಿದ್ದು ಪಾಡ್ದಿನ, ಮುಂಚಿದ ಪೇಸ್ಟ್ ಕಾಯಿ ಮುಂಚಿದ ನಿಗಲೆ ಬೋಂಡ ಇಡೀ ಮುಂಚಿಲ ಕಟ್ ಮಲ್ತು ಪಾಡೋಲಿ. ಖಾರ ಏತು ಬೋಡ ಹಾತ್ ಪಾಡೋಡು. ಮಂಜಲ್ದ ಪೊಡಿ 1/4 ಟೀ ಸ್ಪೂನು, ಅರಿತ ಪೊಡಿ ಒಂಜಿ 2 ಟೀ ಸ್ಪೂನು, ಒಂಜಿ ಕ್ರಿಸ್ಪಿ ಬರ್ರೆ, ಕಡಲೆ ಹಿಟ್ಟು ಒಂಜಿ 5 ಟೀ ಸ್ಪೂನ್ ಪಾಡ್ಗ ಫಸ್ಟಿಗೆ, ಕಮ್ಮಿ ಅಂಡ ಬಕ್ಕ ಪಾಡೋಲಿ. ರುಚಿಗೆ ತಕ್ಕ ಉಪ್ಪು, ಇಂಗದ ನೀರು, ಇಂಗದ ಪೌಡರ್ಲ ಪಾಡೋಲಿ ನಿಕ್ಲು. ನೆಕ್ ಮಿಕ್ಸ್ ಮಲ್ಪನಾಗ ನೀರು ಪಾಡೊಚ್ಚಿ, ನೀರುಳ್ಳಿ ನೀರು ಬಿಡ್ಪುಂಡು, ಮೆತ್ತೆ ಸೊಪ್ಪುಲ ನೀರು ಬಿಡ್ಪುಂಡು. ಅದಕ್ಕೆ ನೀರು ಪಾಡೊಚ್ಚಿ, ನೀರು ಪಾಡಂದೇ ಕಲಪಲೆ ಬೊಕ್ಕ ಬೋಂಡ ಪಾಡೋಲಿ. ಹಿಟ್ಟು ಕಮ್ಮಿ ಆಂಡು ಕಡಲೆ ಹಿಟ್ಟು 2 ಸ್ಪೂನ್ ಪಾಡಿಯ ಈ ಅದಕ್ಕೆ ಬರೋಡು ಕಲತಿನ. ಒಂಜಿ ಕಡಾಯಿ ದಿಕ್ಕ ಎಣ್ಣೆ ಪಾಡ್ದು ಬೆಚ್ಚ ಮಲ್ಪಗ ಬೆಚ್ಚ ಆಂಡ ತುಕ ಬೆಚ್ಚ ಆಂಡು ಪಕೋಡ ಬುಡ್ಕನ ನಾವು ಒಂಜಿ ಪಕೋಡನು ಬಿಡೋಡು. ಮಸ್ತ್ ಲಾಯ್ಕ್ ಆಪುಂಡು ಪಕೋಡ. ಸ್ನ್ಯಾಕ್ಸ್ ಟೈಮು ಮಧ್ಯಾಹ್ನದ ಒನಸ್ತ ಟೈಮಿಗೆ ಬೆಚ್ಚ ಬೆಚ್ಚ ಪಕೋಡ ಮಸ್ತ್ ಲಾಯ್ಕ್ ಆಪುಂಡು. ಇಲ್ಲಡ ಟ್ರೈ ಮಲ್ಪಲೆ ನಿಕ್ಕುಲು. ಮಸ್ತ್ ಈಸಿ ಉಂಡು, ಸಿಂಪಲ್ ಅದು. ಸಿಮ್ ಹಿಡ್ದಿಯೋಡು ಬೇಬಾನಾಗ ಅದ ಗ್ಯಾಸ್ ಇಡು. ಕಲರ್ ಚೇಂಜ್ ಬತ್ತುಂಡು. ಅಂಜನೆ ಪರಿಮಳ ಬರೋಂದುಂಡು ಮೆತ್ತೆ ಸೊಪ್ಪುದ ಘಮ ಘಮ ಅಂದು ಮಸ್ತ್ ಲಾಯ್ಕ್ ಆಪುಂಡು. ರೆಡಿ ಆಂಡು ಪಕೋಡ ಗೆಪ್ಪು ಗನನ ರೆಡಿ ಆಂಡು ಮಸ್ತ್ ಲಾಯ್ಕ್ ಆಪುಂಡು. ನಿಖಲು ಇಲ್ಲರ ಟ್ರೈ ಮಲ್ತೂಲೆ ಮಸ್ತ್ ಲಾಯ್ಕ್ ಆಪುಂಡು. ಅಂಚನೆ ಇಂಕ್ ಸಪೋರ್ಟ್ ಮಲ್ಪಲೆ ಪ್ಲೀಸ್. ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.